ಕೋರಿ ಕಾಯಿ ಬಂದದ್ದು ಈ ಡೈಲಾಗ್ ಏನು ಓಲಾ ಕೇಳಲೇಕೊಂಡು ಒಂದು ಕಾಯಿ ಬಂದದ್ದು 10 ನಿಮಿಷ ಬರ್ಬೇಕು ಬಾಂಬೆ ಧರ್ಮೇಶ್ವರ ಗೊತ್ತಿಪ್ಪು ಅರೆ ಬಾಪ್ರೆ ಈ ಗಾವುಡೊಂಜಿ ರಿಕ್ಷಾ ಇಜ್ಜಿ ಕಾರು ಇಜ್ಜಿ ದಾಲ ಇಜ್ಜಿ ಇಲ್ಲಿ ಸುಸ್ತಾನಿ ಕದ ಮುಲ್ಪ ಒಂಜಿ ಏತ್ ಗರ್ಮಿ ಉಂಡು ಮುಲ್ಪ ಒಂಜಿ ಏತ್ ಗರ್ಮಿ ಉಂಡು ಪೋ ಶಾಶ್ವತ್ ಪೋ ತಂಡ ಬತ್ತಂಬಲ್ಲ ಅವೇ ಯಾರನ್ನ ಬ್ಯೂಟಿ ಇರ್ನ ಬ್ಯೂಟಿ ದ ಸೀಕ್ರೆಟ್ ದಾದ ಅಶ್ವಿನಿ ಅಕ್ಕ ಗುರು ಸೋಪುಲ ನೀನು ಸೋಪುಲ എങ്ങനെ ഇരിക്കുണ്ടായിരുന്നു മോനെ വാട്ടിനെ